ಎನ್ನ ತುಳುನಾಡ ಬಂಧುಲೆ, ನಿಕಲೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು. ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಹಿಡ್ದು ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಪಾತಿರೊಂದುಲ್ಲೆ. ಯಾನ್ ಇನಿ ಜೀಗುಜ್ಜೆದ ಕಡ್ಲೆ ಪಾಡ್ದು ಕಜಿಪು ಮಲ್ಪುಗ ಪಂದು ಪಂಡ ಗಸಿ ಮಲ್ಪುಗ ಪಂಡದು. ಜೀಗುಜ್ಜೆ ನಮ್ಮ ಒಂದಿಟ್ಟು ತುಳುನಾಡು ಬೊಕ ಕೇರಳಡ್ ಆಪುಂಡು. ಮಸ್ತ್ ನಮ್ಮ ಭಾರತೋಡು ಮಸ್ತ್ ಕಡಮೆ, ಪರದೇಶೋಡು ಇತ್ತುಂಡು ದುಂಬು ಎಂಚಿನ ಅನ್ಪಿರತ ಈ ಹವಾಯಿ ಅಲ್ಪ ಪೂರ ಯಾನಂತ ಗೂಗಲ್ಡು ತುಯ್ಯೆ ಅಂತಂದು ಪಂಡ ಜೀಗುಜ್ಜೆ ಉಂಡತ ಮಸ್ತ್ ಲಾಯ್ಕ್ ಪಂಡ ಜೀವೋಗ್ಲ ಎಡ್ಡೆ ಅವು ಪಂಡ. ಕೆಲವರು ಪನ್ಪೇರು ಈ ಗುಜ್ಜೆದ ಲೆಕ್ಕ ಪಂಡದು, ಆಂಡ ಒಂತೆ ಬಟಾಟದ ಲೆಕ್ಕ ಮಸ್ತ್ ರುಚಿ ಬೊಕ ಜೀವಗೆಡ್ಡೆ ಪೂರ ವಿಟಮಿನ್ಲ ಪಂಡ ಬೋಡ್ತಿನ ಜೀವಾಂಶ ಐಟು ಉಂಡು. ಬೊಕ ಯಾನ್ ಇನಿ ಅವೇನು ಜೀಗುಜ್ಜೆ ಕಡಲೆ ಪಾಡ್ದು ಮಲ್ಪುಗ ಪಂಡದು ಪಂಡ ಎನ್ನ ಪಪ್ಪಗ್ಲ ಮಸ್ತ್ ಖುಷಿ ಅವು ಜೀಗುಜ್ಜೆ ಪಂಡ ಪಂತೆತ್ತೆ ತುಲೆ. ಯಾನೊಂಜಿ ಜೀಗುಜ್ಜೆಗೆ ತೊಂಡೆ ಐಟ್ ಅವು ಉಂದು ಈ ಮಸ್ತ್ ಬೊಲ್ದು ಬೊಲ್ದು ಉಂಡತ ಅವೇನು ದೆಪ್ಪೊಡು. ಅವೇ ಪಂಡ ಬೊಕ್ಕ ಉಂದು ತುಂಡು ಮಲ್ತುದುಲ ಸಮ ದೆಕ್ಕೊಡು. ಅವೆ ಪಂಡ ಅವು ಮರಟ ಆನಗನೇ ಆಪುಂಡು. ಅಂಚಾದ್ ನಮ ಊರುಡು ಉಂಡತ ಮಸ್ತ್ ಕಡಮೆ ಅವೇನು ಬುಲೆಪಾವುನು. ಅಂಡ ಬುಲೆಪಾವುಡು ಮಸ್ತ್ ಜೀವೋಗ್ಲ ಎಡ್ಡೆ ಐತ. ಚೂಲಿತ್ತೆ ಏನು ಗೆತ್ತುದು ತುಲೆ ಅವೇನು ಪೊರ್ಲು ಮಲ್ತುದು ಅವೇನು ಚೂಲಿ ದೆಕ್ಕು ಬೊಕ್ಕ ದೆಕ್ಕು ಎಲ್ಲ. ಉಂದು ನಮ ಏಪಲ ಇಂಚಿನಲ ಕಾಯಿ ಕಜಿಪು ಅವೇನು ಮಲ್ಪುನಗ ಪೊರ್ಲುಡು ನಿರ್ಮಲ ಮಲ್ತುದು ದೆಕ್ಕೊಡು ತುಲೆ. ಉಂದಿತ್ತೆ ಯಾನ್ ಚೂಲಿ ದೆತ್ತೆ. ಆಂಡ್ ಇತ್ತೆ ಅವೇನು ರಡ್ಡ್ ತುಂಡು ಮಲ್ಪ ಯಾನ್. ಒಂಜಿ ಅರ್ಧೊನು ಯಾನ್ ಪೋಡಿಗ್ ತುಂಡು ಮಲ್ತು ದೀಪೆ, ಬೊಕ್ಕ ಅರ್ಧ ಕಜಿಪು ಮಲ್ಪೆ ಅವೇ ಕಡಲೆ ಪಾಡ್ದು. ಪೊಡಿದ ಯಾನ್ ತೋಜಾವುಜಿ. ಉಂದು ಜೀಗುಜ್ಜೆ ನಾರು ಅಂತೆ ಅಂದಂದು ಎಂಕ್ ಪಂಡ ಆತ್ ಪಂಡ ನಮ್ಮ ಊರುದ ಜೀಗುಜ್ಜೆ ಇಲ್ಲಡಿತ್ತುಂಡು. ಅಮ್ಮ ನಡ್ದಿತ್ತೇರು ಇಲ್ಲಡ್ ಕಕ್ಕಡ್ ಬಾರಿ ಲಾಯ್ಕ ಒಂದಿತ್ತುಂಡು ಅಂದು. ಅವು ತೂನಗ ಒಂಚೂರು ಒಂದು ಗಡಿ ಮಲ್ಪುನಗ ಗುಜ್ಜೆದ ಲೆಕ್ಕನೆ. ಆಂಡ ಯಾ ಗೊತ್ತು ತಿನ್ನಕಲಿ ಗೊತ್ತುಂಡತೆ, ಗೊತ್ತಂದಿನಕಲಿ ಪನ್ಪುನಿ. ಈ ಜೋಕ್ಲೆ ನಿಕ್ಕುಲು ಉಂಡತ ಇಂಚಿನ ಮಲ್ಪುಲೆ ತಿನ್ಲೆ ಪರ ಊರುಡ್ಲ ತಿಕ್ಕುಂಡು ಪೂರ ಅಂದು. ಇತ್ತೆ ಉಂದೆನ್ ಯಾನ್ ನೀರುಡು ಪಾಡ್ದು ಬೇಯ್ಪಾವೆ. ಒಂತೆ ಉಂದು ಕಡಲೆಲ ಬೇಯ್ಪಾದಿನ ಒಂಜಿ ಕಪ್ ಕಡಲೆಗೆ ತೊಂದೆ, ಕಡಲೆ ಬೇಯ್ಪಾದಿನಿಗೆ ತೊಂದಿನಿ ಬೊಲ್ದು ಕಡಲೆ ಅಂದು. ಬೊಕ ಐಕ್ ಯಾನ್ ಒಂತೆ ಒಂಜಿ ಎಲ್ಯ ತುಂಡು ಪುಳಿ ಪುಳಿತ ನೀರು ಪಂಡ ನುಬುಳಿ ಪಾಡ್ದೆ ನೀರುಡು ಅಂದು. ಬೊಕ ಒಂಜಿ ಒಂಜಿ ಚಮಚ ಉಪ್ಪುಲ ಪಾಡ್ದೆ ಬೇಯ್ನಾಗ. ಬೊಕ ಯಾನ್ ತಾರಾಯ್ದ ಪೂಗೆ ತೊಂದೆ. ಪಂಡ ಮುಲ್ಪ ಉಂದೆಟ್ ಫ್ರೀಜರ್ಡ್ ತಿಕ್ಕುನತೆ ಅವೇನು ಗೆತೊಂದು ಯಾನ್ ಅವೇನು ಡೀಪ್ ಫ್ರೀಜ್ ಮಲ್ತುದು ಅಂದ್. ಅವೇನಿತ್ತೆ ಯಾನ್ ಉಂದೆಕ್ ಒಂಜಿ ಉಂದೆತ ಗ್ರೈಂಡರ್ಡ್ ಐಟ್ ಅವೇನು ಉಂದು ಮಲ್ಪ ಒಂಚೂರು ಪೊಡಿ ಪೊಡಿ ಮಲ್ಪ ಯಾನ್. ಬೊಕ್ಕ ಒಂಜಿ ಬಾಣಲೆಡ್ ಬೆಳ್ಳುಳ್ಳಿಗೆ ತೊಂದೆ, ಒಂಜಿ ಚಮಚ ಎಣ್ಣೆ ಪಾಡ್ದೆ, ಅವೇನು ಒಂಚೂರು ಕೆಂಪು ಪಂಡ ಕಾಯಾಗ ಯಾನ್ ಸುರುಟು ಬೊಳ್ಳುಳ್ಳಿ ಪಾಡ್ಬೇಕು ಎಣ್ಣೆ ಪಾಡ್ದೆ. ಎನ್ನ ಕೆಲವು ಸರ್ತಿ ಕಸ ಕಸರತ್ತು ಅಂಚೆನೆ. ಪಂಡ ಎಂಚಿನ ಗೊತ್ತುಂಡ, ಉಂದು ಪೂರ ಈ ಕಜಿಪು ಬೇಗ ಬೇಗ ಆಪುಂಡು. ಈ ಗುಜ್ಜೆ ಆಜಾಂಡಿನಲ ಇಂಚನೆ ಮಲ್ಪೊಲಿ ಅಂಚ ದಾಲ ಗುಜ್ಜೆಲ ಕಡ್ಲೆಡ್ಲ ಊರುಡು ಗುಜ್ಜೆಲ ಕಡಲೆ ಬಾರಿ ಉಂದಾತೆ ಅಂಚೆನೆ ಅಂಚೆನೆ ಮಲ್ಪೊಲಿ. ಉಂದು ಜೀ ಗುಜ್ಜೆ. ನೆಕ್ಕೆ ಯಾನ್ ಉರ್ದ ಬೇಳೆ ಸಾಸಿಮಿ ಬೊಕ್ಕ ಒಂಜಿ ಎಲ್ಯ ಮುಂಚಿಲ ಪಾಡ್ದೆ, ಬೇವು ಸೊಪ್ಪು ಪಾಡಿಯೆ. ಪಂಡ ನಿಕಲೆ ಬೇಗ ಬೇಗ ಪನ್ಪೆ ಯಾನ್ ಇಂಚಿನ ಪಂಡ್ದು. ಬೊಕ ಉಂದೆಟ್ ಪಾಡುವೆ ಪಿರ ಡಿಸ್ಕ್ರಿಪ್ಷನ್ ಪಾಡುವೆ ಯಾನ್ ನಿಕಲೆಗ್. ಯಾನ್ ಒಂಜಿ ಮಲ್ಲ ಚಮಚಡ್ ಒಂದು ಸಾಂಬಾರ್ದ ಪೊಡಿಗೆ ತೊಂಡೆ ಐಕ್ ಪಾಡಿಯೆ ಯಾನ್. ಸಾಂಬಾರ್ ತೊಲೆ ಒಂದು ಸಾಂಬಾರ್ ಮಿಕ್ಸ್ದ ತಿಕ್ಕೊಂಡು, ಎಮ್ ಟಿ ಆರ್ದ ತಿಕ್ಕೊಂಡು, ಬೇತೆ ಬೇತೆ ಉಂದೆತ ತಿಕ್ಕೊಂಡು. ಉಂದು ಯಾನ್ ಬೇಗ ಬೇಗ ಮಲ್ಪುನಕಲೆಗ್ ಪನ್ನಿ ಯಾನ್. ಒಂದು ಕಜಿಪು ಬೇಗ ಬೇಗ ಮಲ್ಪುನಕಲೆಗ್ ಅಂದೆ. ಅವೇನು ಪಾಡ್ದು ಒಂಚಿ ಐಕ್ ಇತ್ತೆ ಯಾನ್ ತಾರಾಯ್ದ ಪೊಡಿ ಒಂಚೂರು ಒಂಚೂರು ನೀರು ಪಾಡ್ದು ಉಂದು ಮಲ್ತೆ ಪಂಡ ಮಿಕ್ಸಿಡ್ ಪಾಡ್ದು ಕಡೆದೆ. ಅವೇನಿತ್ತೆ ಯಾನ್ ಐಕ್ ಪಾಡ್ದು ಮೊಗುಪುಗ ನಮ ಅಂದ್. ಅವು ಪೊರ್ಲುಡು ಪೂರ ಒಟ್ಟುಗಾವೊಡು ಅಂದ್. ಅದಕ್ಕ ಒಂದು ಅವೇ ಜೀಗುಜ್ಜೆ ನೀರುಡು ಪಾಡ್ದಿತ್ತತೆ. ಅವು ಪುಳಿ ನೀರುಡು ಪುಳಿ ಉಪ್ಪು ನೀರುಡು ಪಾಡ್ದಿನೇನು ಯಾನ್ ಐಕಿತ್ತೆ ಪಾಡೊಂದುಲ್ಲೆ. ದೆತ್ತುದು ಅವು ಐತ ನೀರು ದೆತ್ತುದು ಪಾಡೊಡು. ಇಜ್ಜಿಡ ಕೊದ್ದೆಲ ಆಪುಂಡು ನೀರು ಪಾಡ್ಂಡ. ಕೊದ್ದೆಲ್ ಆಯ್ ನೀರು ಪಾಡ್ಜಿಡ ಒಂಜಿ ಗಶಿ ಆಪುಂಡು, ಇಜ್ಜಿಡ ಆಜ ದಿನ ಆಪುಂಡು. ಯಾನ್ ಈ ಶಾ ಪಂಡದ ಗಶಿ ಗಸಿ. ತೂಲೆ ಉಂದು ಪೂರ ಇತ್ತೆ ಕಡಲೆ ಪಾಡುವೆ ಯಾನ್. ಎನ್ನ ಮಗಕ್ ಕಡಲೆ ಬಾರಿ ಖುಷಿ ಅಂದು ಆಯೆ ದುಂಬು ಎನ್ನ ಆಯೆ ಕಡಲೆ ತಿಂತೆ ಕಲ್ಪಾದಿನಿ ಎನ್ನ ತಿದ್ದಿನ ಮಗಳು ಅಂದು. ಕುಪ್ಪೆ ಬದವುದ ಎನ್ನ ಮಿಗ್ದಿ ಊರ್ಮಿಳ ಸಮಾತಿನೊಂದಿತ್ತೆ. ಎಲ್ಲಿ ಅಪ್ಪುನಗ ಅವೆ ಪಪ್ಪಗ್ ಹುಷಾರು ದಾಂತೆ ಉಪ್ಪುನಗ ಆಯೆ ಅಲ ಅಡಗಲಿ ಸಂಪೋತೀನಿ ಅಂದು ಎಡ್ಡೆ ಕಡಲೆ ತಿನ್ಪತೋಳು. ಎದ ಪರ್ತೆ ಪಂಡ್ಲ ಕಡಲೆ ಬಸಳೆ ಅಂದ್. ತುಲೆ ಒಂದಿತ್ತೆ ಹೆಚ್ಚ ಪೊರ್ತು ಇಜ್ಜಿ. ಯಾನು ಉಪ್ಪು ಪಂಡ ಒಂಜಿ ಚಮಚ ಪಾಡ್ದೆ, ಒಂಚೂರು ಕಡಿಮೆ ಮಂಡ ಪಾಡ್ಲೆ, ಒಂಜಿ ತುಂಡು ಬೆಲ್ಲ ಪಾಡ್ಲೆ, ಒಂಜಿ ತುಂಡು ಒಂಜಿ ತುಲೆ ಒಂಜಿ ಕಾ ಪಂಡ ಕಾಲು ಒಂಜಿ ಅಚ್ಚಿಡು ಬೆಲ್ಲದ ಅಚ್ಚಿ ಪನ್ಪಿನತ ತುಂಬು ಎಡ್ಡೆ ಕಂಡೊಂದಿತ್ತೆ ಬೆಲ್ಲದ ಅಚ್ಚಿ. ಎನ್ನ ಯಾನ್ ಮೈಲೊಟ್ಟು ಉಪ್ಪುನಗ ಎನ್ನ ತಿದ್ದಿನವುಲು ಚಿಕ್ಕಮ್ಮ ಪೆಜ ಮಾಡಿಡ್ದು ಬೆಲ್ಲ ಕಂತ ದೀಪುನಿ. ಯಾನ್ಲ ಎನ್ನ ತಿದ್ದಿನ ಮಗ್ಗೆಲ ಒಟ್ಟುಗು ಅಟ್ಟೊಡು ಪೋದು ಬೆಲ್ಲ ಲಕ್ಕವ ನಿಂಕುಲು. ಇನಿ ಯಾನ್ ಎನ್ನ ಮೊನೆ ತೋಜಾವುಜಿ, ಯಾನ್ ಪಾತೆರೊಂದುಲ್ಲೆ ಮಲ್ತ್ ದೀತತೆ ಒಂದೇನು ಅಂಚ ಅವೇ ಯಾನ್ ಮರಣಿ ಪಾಡ್ನಾಲು ಅಂಡ ಇನಿ ಇತ್ತೆ ಪಾಡೊಂದುಲ್ಲೆ. ನೀರು ಆಜೋಡು ನೆತ್ತ ಹದ ಹದ ತೂಟು ಮರಣಿ ಏರ ಕೇಂಡೇರಿ ಇಂಕ್ ಉಂದು ಇಂಚಿನ ಹೀಟರ್ಗ್ ತುಳುಟು ಎಂಚಿನ ಪನ್ಪುನಿ ನಮ ದಿಕ್ಕೇಲೆ ಪನ್ಪುನಿ ದುಂಬು ಪೂರ ದಿಕ್ಕೇಲೆ ಪನೊಂದಿತ್ತೆರ್ ಅಂದ್. ಅವೇ ಚಾಂಡ್ ತುಲೆ ಜೀಗುಜ್ಜೆ ಕಡಲೆದ ಕಜಿಪು. ಹಾಂ, ಯಾನ್ ಇಂಗ್ಲೀಷ್ ದಂಡ ಐಟ್ ಬರೆಪೆ ಆತೆ, ಯಾನ್ ಇಂಗ್ಲೀಷ್ಡ್ ಪನ್ಪುಜಿ. ಅಂಡ ಊರ್ದಾತ್ ಲಾಯ್ಕ್ ಯಾನ್ ಪಂಡೆ ಪಂಡ ಅವು ತೂ ತೂದು ಕನವೊಡು ಪಂಡ ತೂದು ನಮಕ್ ತಿಂದು ಕನರೆ ಆಪುಜಿ. ಉಂದು ತುಲೆ ಯಾನ್ ನುಪ್ಪು ಒಂಜಿ ಸಾಂಬಾರ್ದ ಉಂದು ಕಜಿಪು ಬೊಕ್ಕ ಅವೇ ಜೀಗುಜ್ಜೆಲ ಕಡಲೆದ ಗಸಿ ಬೊಕ್ಕ ಉಪ್ಪಡ್ ಪಾಡ್ದ್. ಎನ್ನ ಮಗಲೆಗ್ ಉಪ್ಪಡ್ ಪಾಡ್ದಿತ್ತೆ ಅವು ಪಾಡ್ದ್. ಮಾಸ್ಕ್ ಪಾಡ್ಲೆ, ಸಾಮಾಜಿಕ ಅಂತರ ಕಾಪಾಡ್ಲೆ, ಆರೋಗ್ಯ ತೂಲೆ ಮಾತೆರ್ಲ. ನಿಕಲ್ನ ಭಾನುಮತಿ ಶೆಟ್ಟಿ ನನೊರ ಬರ್ಪೆ. ಸೊಲ್ಮೆಲು.